ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು BK ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಮಾತ್ರ ನಮಸ್ಕಾರ. ಇನ್ನು ನಾನು ಕುಡ್ಲ ಬಂದಿಲ್ಲ. ನಮ್ಮ ಕ್ಯಾಮರಾ ಒಂಜಿ ರಿಪೇರಿ ಕೊರಿಯರುಂಡು ಅಂಚ ಕುಡ್ಲಡ್ ಸೋನಿ ಸೆಂಟರ್ ಉಂಡು ಅಂಚಂದು ಅಲ್ಪ ಕೊರ್ದು ಬ್ಯಾಂಗ್ಳೂರ್ಗೆ ಹೋಯಾರೆ ಅಂಚ ಹಾಲಾದವೆ 3 ದಿನ ಉಂಡು. ಬಟ್ ರಜೆ ಎತ್ತು ನಡೆದ ವಾರ ಆಯ್ಜಿ ಸಂಡೇ ರಜೆ ಅಂಚನೆ ಕೋಡೆ ನಮಕ್ ಇಂಡಿಪೆಂಡೆನ್ಸ್ ಡೇ ಅಂಚ ಇನ್ನಿ പോകുന്നിಲ್ಲ. ಚೀನಿ ಹೋದ ಅವ್ಳು ಕೊರ್ಪುನು ಅಂಚ ಕುಡ್ಲಾಗಿತ್ತೆ ಬಿದಾಡ್ನು ಒಟ್ಟಿಗೆ ಧನು ಕೊಡ್ಡೆ ಹೊಸಂಗಡ್ಡೆ ತಿಕ್ಕು ಅಂಚನೆ ಧನು ವರ್ಕಾಡಿ ಒಟ್ಟಿಗೆ ಬರ್ಪಿ ಅಂಚ ತುಕ ನಮ್ಮ ಅಡಿ ಪೊಯ್ ಪೋದು ನೇನು ಕೊರ್ಕ ಓಕೆ ಇಂಚನ ಮಾತ ಏತ ಮುನದಾದ ಒಂದು ಕೇನ್ಗ ಸರಿ ಇದಾಡ್ಕ ಚೈತು ಬತ್ತಲ್ ಹಾಯ್ ಚೈತು ರಜೆ ಜಾಲಿ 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 ಅವೇ ನಮಕ್ಕೊಂದು ಫಸ್ಟ್ ಟೈಮು ಇಂಚ ಆಯ್ನಿ ಏನು ಫೀಲ್ಡ್ಗೆ ಬರ್ತದೆ ಒಂಜಿ 7 ವರ್ಷ 7 ವರ್ಷದ ಕ್ಯಾಮರಾ ಕೈ ಕೊರ್ತನ ಲೀಸ್ಟ್ ಇಜ್ಜಂಡು ಫಸ್ಟ್ ಟೈಮು ಸಿಸ್ಟಮ್ ಅಂಡ್ ಆಲ್ ಆತುಂಡು ಒಂಜಿ 2 ಸರಿ ಆಲ್ ಆತು ಖರ್ಚು ಬೂರ್ದುಂಡು ಅಂಚನೆ ಇಂಕಲ ಫೀಲ್ಡ್ ಮೇಯ್ನ್ ಅದಾದ ಪನ್ನಾಗ ಇನ್ವೆಸ್ಟ್ಮೆಂಟ್ಲ ಜಾಸ್ತಿ ಬೇಲೆಲ್ಲ ಶಾರ್ಟ್ ಟೈಮು ಒಂದೊಂದು 5 ತಿಂಗಳು 7 ತಿಂಗಳು ಬೇಲೆ ಒಪ್ಪನೆ ಸೀಸನ್ ಟೈಮುಡು ಮಾತ್ರ ಅಂಚ ಬೊಕ್ಕ ಈ ಬೇಲೆ ಮಾತ ಅದು ನಮಕ್ಕೈಟು ಅಮೌಂಟ್ಲ ಬರ್ಪುನ ಪ್ರಾಬ್ಲಮೇ ಅಮೌಂಟ್ಲ ಅವ್ರವ್ರ ಸರಿ ಕಟ್ಟು ಬರ್ಪುಜಿ ಬತ್ತುಂಡಲ ನಮಕ್ ಇಂಚಿನ ಮಲ್ಲ ವರ್ಕೌಟ್ ಉಂದತ್ತು ಬಟ್ ಇಂಜಿ ನನಗೆ ಬತ್ತಿ ನಾವು ಇಂಚ ಮಾತ ಪೋಪುನತು ಒಂಜಿ ನಮಕ್ ವರ್ಕ್ ಪೂರದೇತು ಐತ ಪೇಮೆಂಟ್ ನಮ್ಮ ಅದು ಸೇವಿಂಗ್ಸ್ ಮಲ್ತುಂಡಲ್ಲ ಐತೆ ಅಮೌಂಟು ನಮಕ್ ಇಂಚನೆ ನಮ್ಮ ಕ್ಯಾಮರಾದ ಎಕ್ವಿಪ್ಮೆಂಟ್ಗೆ ಪೋಪುನದು ಅಲ್ಲ ನಮಕ್ ಮಲ್ಲ ಸೇವಿಂಗ್ಸ್ ಮಲ್ಪರ ಆಪುಚಿ ಎಂಗಲ್ಲ ಫೀಲ್ಡ್ ಅಂಚ ಎಲ್ಲ ಸೇವಿಂಗ್ಸ್ ಮಲ್ಪೋಡುಂದಾಂಡ ನಮ್ಮಟ ಅತ್ತೆ ಒಂದು ಬೋರ್ಡ್ ಬಜೆಟ್ ವಾಡ್ರೆ ನಮಕ್ ಫಸ್ಟ್ಗೆ ಬೋರ್ಡ್ ನಮ್ಮ ಮತ್ತು ಒಂತೊಂತನೇ ಬೆಂದದೇ ಮಲ್ತೊಂಬತ್ತೀನಿ ಅದೇ ನಮ್ಮ ಮತ್ತು ಒಂದೊಂತೆ ಬೆಂದದೇ ಮಲ್ತೊಂದು ಬತ್ತೀನಿ ಅಂಚ ಅದು ನಮಕ್ ಚೂರು ಬಂಗ ಇಂಚಿನ ಟೈಮ್ ಮಾತ ಬನ್ನಾಗ ಚೂರು ಪ್ರಾಬ್ಲಮ್ ಆಪುಂಡು ಅಂಚೆತ್ತಂಕ್ ತೆಲ್ಲಂಜಿ ವರ್ಕ್ ಉಂಡು 21 ತಾರೀಕಿಗೆ ಅಂಚೆತ್ತಾನು ದಾದಂದು ಪ್ಲ್ಯಾನ್ ಆತುಜಿ ಕರೆಕ್ಟ್ ಬಟ್ ಇತ್ತೆ ಎಂಚಾಲ ಎಂಕ್ ನನ್ನ ಈ ಬಾಡಿಡ್ ಸರಿಯಾದ ಬತ್ತನಲ್ಲ ಈ ಬಾಡಿ ಒಂದೊಂದು ಫಂಕ್ಷನ್ ದೆಪ್ಪೆರೆ ಪೋಪಿನ ನನ್ನ ಒಂಜಿ ಧೈರ್ಯ ಅಂದತ್ತು ದಯಪಂಡ ಈ ಕುಡಲ ಇಂಚನೆ ಪಾಲ ಕೈ ಕೊರ್ಪಿನ ಚಾನ್ಸಸ್ ಉಂಡು ದಯಪಂಡ ಏಜ್ಲ ಅಂಡು 3 ವರ್ಷ ಅಂಡವು 3 ವರ್ಷ ಅಂಡ ಕ್ಯಾಮ್ರಾ ದೆತ್ತದು 3 ವರ್ಷ ಮೊಟ್ಟ ಆ್ಯಕ್ಚುಲಿ ಎಂಕ್ ಎನ್ನ ಒಂಜಿ ಇಂದಿತ್ತುಂಡು ಪಂಡ ಇಂಕ ಕ್ಯಾಮ್ರಾ ನನ್ನ ಅಪ್ಡೇಟ್ ಮಲ್ಪೋಡೊಂದು ಇತ್ತುಂಡು ಯಾಪ ಪಂಡ ನೆಕ್ಸ್ಟ್ ಜನವರಿಗೆ ಮಲ್ಪೋಡೊಂದು ಇತ್ತುಂಡು ದಯಪಂಡ ಎನ್ನ ಬರ್ತ್ಡೇ ದನಿದೆ ಇದೀನಿ ಅನ್ನ ಕ್ಯಾಮ್ರಾ ಅಂಚ ಈ ಸರಿದ ಬರ್ತ್ಡೇಗೆ ಇಂಕ ದೆಪ್ಪೋಡು ಪನ್ಪುಣ ಅಪ್ಡೇಟ್ ಮಲ್ಪೋಡು ಪನ್ಪುನ ಪ್ಲ್ಯಾನ್ ಇತ್ತೆ ಪೋಯ್ ಸರಿದ ಬರ್ತ್ಡೇಗೆ ಪ್ಲ್ಯಾನ್ ಇತ್ತೆ ಬಟ್ ನಮಕ್ ಆಯ್ಜಿದೆ ಪಂಡ ಮದಿಮೆ ಮಾತ ಇತ್ತು ನೆಡ್ದವರ ಖರ್ಚು ಕಂಡ ಹೊಟ್ಟೆ ಎತ್ತುಂಡು ಮದಿಮೆದೆಲ್ಲ ಖರ್ಚು ಪ್ಲಸ್ ಇಲ್ಲದ ಮಾತ ಖರ್ಚು ಇತ್ತು ನೆಡ್ದವರ ನಮಕ್ ಆಯ್ಜಿ ನಮಕ್ ಖರ್ಚು ಮಲ್ಪರೆ ನಮಕ್ ಕ್ಯಾಮ್ರಾ ಅಪ್ಡೇಟ್ ಮಲ್ಪರೆ ಆಯ್ಜಿ ಆ ಟೈಮುಡು ಆ್ಯಕ್ಚುಲಿ എന്നോட കുടൊഞ്ചി സ്പെയർ ക്യാമറ ഇത്തുണ്ട് 80D ക്യാമറ എത്തുന്ന ഫസ്റ്റ് ക്യാമറ ಯಾಂದ ಎತ್ತಿನ ಅಂಚಿನ ಆ ಕ್ಯಾಮ್ರಾ ಯಾನು ಮಧ್ಯಮದ ಟೈಮುಡು ಸೇಲ್ ಮಲ್ಪಡೋದು ಬತ್ತೇನೆ ದೇವಂಡ ಚೂರು ಅಮೌಂಟ್ ಮತ್ತು ಪ್ರಾಬ್ಲಮ್ ಆಗಿ ನಡೆದವರು ಮಧ್ಯಮದ ಟೈಮುಡು ಸೇಲ್ ಮಲ್ತೆ ಅಂಚ ಇಡದು ಬೊಕ್ಕ ನಮಕ್ ಸ್ಪೇರ್ ಪಂದು ಇಜ್ಜಾನು ಸ್ಪೇರ್ ಕ್ಯಾಮರಾ ಇಜ್ಜಾನು ಖಾಲಿ ಒಂದೊಂಜಿ ಕ್ಯಾಮರಾ ಬಾಡಿ ಇತ್ತು ಪೋಡಿಗೆ ಯಾವ್ದಿತ್ತುಂಡು ಪ್ರತಿ ಕ್ಷಣ ನಮ್ಮ ಶೂಟಿಗೆ ಪೋನಾಗಲ ದಾದ ದೇವರ ಕೈ ಕೊರ್ರೆ ಬಲ್ಲಿ ಪನ್ಪುನ ಒಂಜಿ ಉದ್ದೇಶಡಿ ನಮ್ಮ ವರ್ಕ್ ಸ್ಟಾರ್ಟ್ ಮಲ್ತೊಂತನು ಅಂಚ ಅಂಡ ಮುರಾಣಿ ಪ್ರೀ ವೆಡ್ಡಿಂಗ್ ಶೂಟ್ ಆನಾಗ ಅಂದಾನ್ ಕೈ ಕೊರ್ಂಡು ಅಂಡ ಐಟ್ ಒಂಜಿ ಎಂಕೊಂಜಿ ದೇವೇರ್ನ ಹೆಲ್ಪ್ ದಾದನ್ ಪನ್ನಾಗ ಕೈ ಕೊರ್ಂಡಲ ಒಂಜಿ ಭಯಂಕರ ಕ್ರೂಷಿಯಲ್ ಟೈಮ್ ಉಂಡು ಕೈ ಕೊರ್ಚಿದೆ ಪನ್ನಾಗ ಓಲಾಂಡಲ ಮುರಾಣಿ ಪ್ರೀ ವೆಡ್ಡಿಂಗ್ ಟೈಮ್ ಉಡುತ್ತ ಕೈ ಕೊರ್ನ ಮಲ್ಲ ವಿಷಯ ಆಗ್ತದೆ ಪಂಡ ಒಂಜಿನೇತ ಅದು ಪಾರ್ಟಿದ ಒಂಜಿ 75% ಆತುಂಡು
ಬೊಕ್ಕ ಓಲಾನ್ ಹಾಕ್ಲಿಕ್ಕೆ ಅಂಚಲ ಬೋಡೇಂದು ಪಂಡ ನಮಕ್ ಒಂಜಿ ಪರ್ಯಾಯ ವ್ಯವಸ್ಥೆ ದಾದಾನ ಮಲ್ಪೊಲಿ ಪಂಡ ಮನದನ್ಯ ಹಿಡಿದು ಬೊಕ್ಕನ್ನ ಯಾಪನ್ ಹಾಕ್ಲಿಕ್ಕೆ ಬೋಡುಂದೆ ಪಂಡ ಪೋದು ನಮಕ್ ರೀಶೂಟ್ ಮಲ್ಪೊಲಿ. ಬಟ್ ವೆಡ್ಡಿಂಗ್ ಟೈಮ್ ಮಾತ ಆತುಂದಾಂಡ ಒಂದು ಮಾತ ನಮಕ್ ಭಾರಿ ಕಷ್ಟ ಆತು, ಮಸ್ತ್ ಪ್ರಾಬ್ಲಮ್ ಆತು ಹಿಂಗೆ ವೆಡ್ಡಿಂಗ್ ಟೈಮ್ ಇಂಚ ಆತುಂದಾಂಡ. ನನ್ನ ದೇವೇರ ಒಂಜಿ ಏನನ್ನು ಸೇಫ್ ಮಲ್ತೇರು ಒಂಜಿ ಎಂಕ್ ಖುಷಿ ಇತ್ತೆಂಕ್ ಆಲೋಚನೆ ಅಂಪೆರ ಟೈಮ್ ಉಂಡು, ದಾದಾಲ್ನ ವ್ಯವಸ್ಥೆ ಮಲ್ಪೆರ ಟೈಮ್ ಉಂಡು. ಬಟ್ ವೆಡ್ಡಿಂಗ್ ಟೈಮ್ ಉಡು ಸಡನ್ ಅದು ಒಂಜೆ ಬಾಡಿ ಇಪ್ಪುನಾಗ ದಾದಾಲ್ನ ಪ್ರಾಬ್ಲಮ್ ಕೊರಂಡ ಮಸ್ತ್ ಬಂಗ ನಮಕ್ ಪಾರ್ಟಿದ ಕೈ ನಮ್ಮ ಪೆಟ್ಟೆದಿ ನೋಡತಿ ಬೇದ ದಾಲ ಅಂದಿಜ್ಜಿ ಓಲಾಂಡಲ ಆಪೋಸಿಟ್ ಉಪ್ಪುನಕಲ್ ಒಂಚೂರು ಎಡ್ಡೆ ಕೊರ್ಪೇರು ಆಲ್ಮೋಸ್ಟ್ ಅಂಚಂದತ್ತು ಆಪೋಸಿಟ್ ದಕಲ್ಡ ಕೇನ್ನಲ ನಮ್ಮ ಸರಿ ಅತ್ತು ಅಂಡಕ್ಲು ಕೊರ್ನ ಅಂಚಾಲ ದಾಲ ಮಲ್ಪೊಲಿ ಅಂಚಿನ ಕ್ರೂಷಿಯಲ್ ಟೈಮ್ ಬತ್ ನಮ್ಮ ದಾಲ ಮಲ್ಪೆರ ಅಭಿಜನ್ಕ ಅಕ್ಲೆಗನ್ಲ ಅತೆ ನಮ್ಮ ಕಾಣಲ ಅತ್ತೆ ನಮ್ಮ ಏರಾಲ ಅಡ್ಜಸ್ಟ್ ಆವಡ ಪ್ರಾಬ್ಲಮ್ ಆತೆ ಪುರ ಅಂಚ. ಬಟ್ ಈ ಟೈಮ್ ಒಳ ನ್ಯಾಯಿನ ಹೆಣ್ಣಂಚಿ ಪುಣ್ಯ ಅಂತ ಮನೊಲಿ ಅತಿ ಅಂಚ ಅಂಚ ಅದು ತೂಕ ಇನಿ ಒಂಜಿ ರಿಪೇರಿ ಕೊರ್ರೊಂದುಲ್ಲ ಅಂಚ ರಿಪೇರಿ ಕೊರ್ದು ನಮಕ್ ಸರಿಯಾರಂತ ಟೈಮ್ ಬೋಡು ಒಂಜಿ ಇರುವ ದಿನ ಬೋಡೊಂದು ಪಂತೇರು ಎಂಕ್ ಅವೇನ ಕಾಂಟ್ಯಾಕ್ಟ್ ನಂಬರ್ ಕೊರ್ದಿತ್ತೇರು ನಮ್ಮ ಧೀರಾಜ್ ಕಾಮಿಡಿ ಕಿಲಾಡಿ ಧೀರಾಜ್ ಅವ್ರನ್ನ ಥ್ರೂ ಒಂಜಿ ಕಾಂಟ್ಯಾಕ್ಟ್ ಕೊಡ್ದಿತ್ತೇರು. ಬಟ್ ಅವ್ರ ಕಾಂಟ್ಯಾಕ್ಟ್ಗೆ ತಿಕ್ಕೊಂದಿಜ್ಜರು ಬ್ಯಾಂಗ್ಳೂರ್ದಾರು ಅಂಚ ಅದು ಇತ್ತೆ ಅಂಚಾರು ಪಂಡೇರು ಧೀರಾಜ್ ಅನ್ನೆ ಪಂಡೇರು ಪೋದು ಸ್ವಲ್ಪ ಪಂಪ್ ಎಳ್ಳು ಕೊರ್ಲೆ ಬೊಕ್ಕ ಅಲ್ಪ ಪಾತೆರು ಇನ್ನತ್ತು ಬೇಗ ತಿಕ್ಕೊಲೆಕ್ಕ ಮಲ್ಪುಗ ಅಂದು ಪಂಡೇರು ಅಂಚ ಅಂಚ ತೂವಡು ಕ್ಯಾಮ್ರಾ ಎಂತೂ ತಿಕ್ಕನಾಗ ಮಿನಿಮಮ್ ಒಂಜಿ 10 ದಿನಾಲ್ನ ಪೋವು ದೇವನ್ನ ಪೋಡು ನಮ್ಮ ಕಡೆ ಪೋಯರ್ ಬ್ಯಾಂಗ್ಳೂರ್ಗೆ ಎತ್ತಿಯರ್ನ ಒಂಜಿ ದಿನ ಬೋಡವು ಬೊಕ್ಕ ಅವಳು ಪೋದು ಅಕ್ಲಡ ರೀಚ್ ಅದು ಅಕ್ಕಲು ಪಾರ್ಸೆಲ್ ಎತ್ತೊಂದು ಬೊಕ್ಕ ಅಕ್ಕಲೈನ್ ತೂದು ಐತ ಕಂಪ್ಲೇಂಟ್ ಬೊಕ್ಕ ಇನ್ನು ಕೂಡ ಐಕ್ ರೀಪ್ಲೇಸ್ ಪೂರ ಮಲ್ತದು ರಾವಡು ನಮ್ಮ ಟೈಮ್ ಪೇಮೆಂಟ್ಲ ಮಲ್ಪೋಡಾಪು ನಾವು ಅಂಚ ಗೊತ್ತುಜಿದಾದ ಪ್ರೋಸೆಸ್ ಉಂಡೊಂದು ಅಂಚ ತೇವೆ ಫಸ್ಟ್ ಅಂಚ ಕ್ಯಾಮ್ರಾ ರಿಪೇರಿ ಕೊರೊಂದು ಕೊರ್ರೆ ಪೋಂದು ನಂಚ ಬೊಕ್ಕ ತೂಕದಾದ ಪ್ಲ್ಯಾನ್ ಬರ್ಪು ನಮಕ್ ಪಂಡದು ಅಂಚ ಅಂಚ ತೂಕ ನಮ್ಮ ಪೋಯಿ ನಮಕ್ ರಿಪೇರಿ ಆಯಿ ಬೊಕ್ಕ ನಮಕ್ ಎಂಚಾಯ್ತ ಕಂಡೀಷನ್ ಉಂಡಂದಲ ತೂವಡ ಮುಂಜಿನ ಕಂಡೀಷನ್ ಎನ್ನೆಲ್ಲ ಕಡೆ ಬಾಡಿ ತೊಂದರೆ ಇದೆ ನಂತರ ಅವು ಮಿರರ್ಲೆಸ್ ಕ್ಯಾಮ್ರಾ ನಮ್ಮ ದುಂಬುದಾನೆ ಅಂತಲ ಕತ್ತಿ ಮಿರರ್ಲೆಸ್ ಕ್ಯಾಮ್ರಾ ಬತ್ತನೆ ಆಲ್ಮೋಸ್ಟ್ ಸೆನ್ಸರ್ದನೆ ಪ್ರಾಬ್ಲಮ್ ಬರ್ಪಣಿ ಬೇತೆ ಮಾತ ಪ್ರಾಬ್ಲಮ್ ಬರ್ಪಣಿ ಭಾರಿ ಕಮ್ಮಿ ಅಂಡ ಪಕ್ಕ ಮಸ್ತ್ ಸಮಯ ಅಂಡು ಮೇಯ್ನ್ ಆದ ಪ್ರಾಬ್ಲಮ್ಮು ದಾದ ಐನಿಂದ ಪನ್ನಾಗ ನಮಕ್ ಕಂಟಿನ್ಯೂಸ್ ವರ್ಕ್ ಇತ್ತೊಂದಿತ್ತನು ಒಂಜಿ ಟೈಮಡು ಈಗ ಕೊರೋನಾ ಟೈಮಡು ನಮಕ್ ಒಂಜಿ 2 ವರ್ಷ ಗ್ಯಾಪ್ ಅನ್ನತಲೆ ಒಂಜಿ 2 ವರ್ಷ ನಮಕ್ ಕ್ಯಾಮ್ರಾಗ್ ಮಲ್ಲ ವರ್ಕ್ ತಿಕ್ಕಿಜಿ ನಮ್ಮ ಲೆಕ್ಕದ ಒಂಜೊಂಜಿ ಎಲ್ಲಿ ವರ್ಕ್ ಮಲ್ತೊಂದಿತ್ತನಿ ಅಂಚ ಅದು ಅಂಚೂರು ದಾದನ್ಲ ಪ್ರಾಬ್ಲಮ್ ಆಂಡ ನಮ್ಮ ಯೂಸ್ ಮಸ್ತ್ ಯೂಸ್ ಆವಂದೆ ಉಪ್ಪು ಕ್ಯಾಮರಾತೆ ಪಣಿಯಾರ ಆಪಜಿ ಅಂಚ ಅಂಚ ತೂಕ ನಮ್ಮ ಇತ್ತೆ ನಮ್ಮ ಧನ್ರಾಜ್ ವರ್ಕಾರ್ಡೇನು ಪಿಕಪ್ ಮಲ್ಪೆರ ಪೋಂದುಲ್ಲ ಅಂಚ ಅಂತು ಕುಡ್ಲ ಮುಟ್ಟ ಪೋಪು ಅಂಚಾಕಲು ಫ್ರೀ ಲೊಲ್ಲೇರಿಗೆ ಅಂಚಲೆ ತಂದು ಪೋಯಿನು ಬೊಕ್ಕವಲ ಅಲ್ಲ ಬಣ್ಣಗ ನಮ್ಮೊಂಜಿ ಹಾಬಿ ಉಂಡತ್ತ ಫಿಶಿಂಗ್ ಅಂಚ ಫಿಶಿಂಗ್ ಮಿನಿ ಪೋಯ ಬಣ್ಣದೊಂಜಿ ಪ್ಲ್ಯಾನ್ ಅಂಚ ತೂಕ ಪೋಯಿ ಒಯ್ಕಲ ಇದು ಎನ್ನ ಒರಿಯನ್ನ ಪ್ರಾಬ್ಲಮ್ ಉಂದತ್ತು ಮಾತ ಕ್ಯಾಮ್ರಾ ಡಿಪಾರ್ಟ್ಮೆಂಟ್ ಉಪ್ಪುನ ಇಂಚಿನ ಮಾತೇರ್ನಲ್ಲೊಂಜಿ ಪ್ರಾಬ್ಲಮ್ಮು ಬಣ್ಣ ಮಸ್ತ್ ಇಂಚಿನ ಕೈ ಕೊಡ್ತಿನ ಮಸ್ತ್ ಜನಕ್ಕುಂಡು ಕೆಲವರಿಗೆ ಕ್ರೂಷಿಯಲ್ ಟೈಮ್ ಉಂಡೆ ವೆಡ್ಡಿಂಗ್ ಟೈಮ್ ಉಡೇ ಕೈ ಕೊಡ್ತಿನ ಉಂಡು ಮಸ್ತ್. ಬಟ್ ದಾದ ಅನ್ಪಣಿ ನಮ್ಮ ಫೀಲ್ಡೇ ಅಂಚಿನ ನಮ್ಮ ಅದನ್ನು ವರ್ಕ್ ಆಡಿ ಬರ್ತೀರಿ ಬಾರಿ ಜೋಶು ಬರಂದುಲ್ಲೇರಿನಿ ಅಂಚನ ಕುಡ್ಲಾಗ ನಮ್ಮ ಅದಾದ ಮನೆ ಪಿಕಪ್ ಅನ್ ಬೇರೆ ಬೋಡ ಅಂದ ಅಂಚ ಅದನ್ನು ವರ್ಕ್ ಆಡಿ ಬತ್ತೆ ನಮ್ಮನ್ನ ಸೀದಾ ಕುಡ್ಲ ಹಾಯ್ ನಮ್ಮ ದನಗೊಡ್ಡೆ ಬತ್ತೇರಿ
ಸೀದಾ ಕುಡ್ಲಾಗ್ ದನಗೊಡ್ಡೇನಿ ತಾನೆ ಫುಲ್ ಡಿಫ್ರೆಂಟ್ ಚಡ್ಡಿ ಡಿಫ್ರೆಂಟ್ ನಮ್ಮ ಯಾಪಲ್ಲ ಒಂಜೇ ಡಿಫ್ರೆಂಟ್ ಅದು ಪೋಡು ರಾಜ್ಯನೆತ್ತ ಫಿಶಿಂಗ್ ಕುಡ್ಲಾಡ್ ಪ್ಲೇಸ್ ಗೊತ್ತು ಮಂಜೇಶ್ವರ ಧನು ದೂರ ಬೋದಿತ್ತಾನ ಆತ್ಮಾಲ ಮೀನು ಕೊಡೋದು ಲೈಟ್ಲ ಬಂಡೆ ಈತೇನ ಮಲ್ಲಾಪಣ ಅಂಜತ್ತೆ ಮೀನು ಓಕೆ ಇಂಚ ಬಂಡೆ ಇಕ್ಲೆಗ ತಿಕ್ಕದಂದವು ಅವು ಬಂಜಿದಲ್ಲ ಇಡಿಚ ಬೋದು ಲಾಕ್ ಆಯ್ತು ಕಾಲ ಬೋದು ಲಾಕ್ ಆಯ್ತು ಹಿಡಿದು ಇದೇನ ತಪ್ಪ ಉಂಡು ಇಕ್ಲೆ ತಿಕ್ಕದಂದವು ಯಾವಂಡ ಐಕೆ ಗಾಲ ಮಾಡ್ಬಿಡಿ ಬೇತೆ ಗಾಲ ಬಂಡ ಇಂಜಿನಾಗ ಗಾಲ ಬಂಡ ಅಂಚನೆ ತಿಕ್ಕಲ್ನೆಕ್ಕೆ ಗಾಲ ಅಂಚ ನಮ್ಮ ಇತ್ತೆ ಸೋನಿ ಸರ್ವಿಸ್ ಸೆಂಟರ್ಗೆ ಪೊಗ್ಗೊಂದಿಲ್ಲ ವೆಲ್ಕಮ್ ಟು ಸೋನಿ ಏರಿಯಾ ಗಾಡಿ ಯಾರ್ದಿತ್ರಿ ದೆಪ್ಪೆ ಬಾಗಿಲಿಗೆ ಪೋಚ ದೆಪ್ಪೆ ಗಾಡಿ ದೆಪ್ಪೆ ಮಂಜಲ್ ಬಾದೆ ಹೋಲ್ ಗೊತ್ತ ಮೂಡು ಶೆಟ್ ಬಾರುಂಡೇದು ಅಂದೆ ನಮ್ಮ ಪಚ್ಚ ಪಾದೆ ಮಂಜೇಶ್ವರ ಹೋಯ್ ಅಂದೆ ಅವು ಯಾವ ಅಂಚೆಂಕ್ಲ್ ಸರ್ವಿಸ್ ಸೆಂಟರ್ ಕ್ಯಾಮ್ರಾ ಕೊರ್ದು ಕೊರಿಯರ ಯಾ ಏಪ ಎಂಗಿನ ಕಾಲ ಮಂಡ್ಯ ಕಾಲ್ ಅನ್ಪನ್ ಅಂತೀರು ಕಾಲ್ ಮನ್ಪನ್ ಅಂತೀರು ಕೊರ್ತ ಅಕ್ಲೆ ಕೊರ್ತ ಕಾಲ್ ಅನ್ಪನ್ ಒಯ್ಕಲ ಕಾಲ್ ಅನ್ಪನ್ ಮುಲ್ತು ತುಯ್ಸರ ದಾದಾನ ಚರಪ್ಪ ಸರಿ ಆಪಣ್ಣ ಮೂಲೆ ಮಲ್ಪೆ ಓಕೆ ಗಾಯ್ಸ್ ನಮ್ಮೈತೆ ಸೋಮೇಶ್ವರಗೆ ಬತ್ತ ಅಲ್ಪರದು ಸೀದಾ ನಮ್ಮಂಜಿ ಗಾಲಬಾಡ್ಗ ಅಂದು ನಮ್ಮ ಸರ್ವಿಸ್ ಸೆಂಟರ್ ಕೊರಿಯಾ ನಾನು ಅವೇ ಎಲ್ಲ ಹತ್ತನ ಎಲ್ಲ ಅಂಜೈತ ಅಪ್ಡೇಟ್ಸ್ ಫನ್ ಪೇರ್ದ ಅದಂದು ಸರಿ ಐಜಿಂದ ಬ್ಯಾಂಗ್ಳೂರಿಗೆ ಹೋಗಿ ಮೂಲ ಆಪುಜಿಂದ ಗಾಯ್ಸ್ ನಮ್ಮ ಕೊಟ್ರಾಸಿ ಫಿಶಿಂಗ್ ಮನ್ಪೇರೆ ಜಾಗನೇ ಸೆಟ್ ಒಂದಿಜ್ಜಿ ನಿಕ್ಲು ಓಲಾನ್ಲ ನಿಕ್ಲು ಅಲ್ಪ ಎಡ್ಡೆ ಫಿಶಿಂಗ್ ಪ್ಲೇಸ್ ಇತ್ತು ನನ್ನ ಪಾಲನೆ ಬೊಕ್ಕ ಮೀನು ತಿಕ್ಕುನಂಚಿನ ಜಾಗೆ ಅವಡು ತಿಕ್ಕನ ಪಲ್ಲೆ ಅಂಚಿನ ಜಾಗ ಇತ್ತಂದ್ರೆ ಇಂಕಲ್ ಬರಪ್ಪ ಅಂದ ಇದು ಬರ್ತೇನೆ ಬೋಟಿಲ ನಮ್ಮ ಫ್ರೆಶ್ ಫ್ರೆಶ್ ವಾಟರ್ ಎಲ್ಲ ಗಾಲದಿಂದ ಒಂದು ಇಂಪಾರ್ಟೆಂಟ್ ಮೇನ್ ಸಾಮಾನು ಬೋಟಿ ಪಾಡೋದು ಫಿಶಿಂಗ್ ಅಂತಾರೆ ಬೋಟಿ ಫಿಶಿಂಗ್ ದಾನೆ ದಾನೆ ವಾಕಲಡ ಸ್ಪಾಂಜ್ ಲೆಕ್ಕೊಂಡು ಮಾರ್ರೆ ಸ್ಪಾಂಜ್ ಲೆಕ್ಕೊಂಡು ಹಾಂ ಸ್ಪಾಂಜ್ ಲೆಕ್ಕೊಂಡು ಓ ಗಾಯ್ಸ್ പോലുമ്പേ ഇപ്പോൾ കള്ളുണ്ട് അഞ്ചനെ ಈತಲ್ಲೇ ಬಂಡೆಡೆ ಜಾರ್ರಿ ನಣ ಮಲ್ಲ ಬಂಡೆ ಗೋಯಂತಿ ಕೊಡ್ತದೆ ಓ ಆರ್ಲಾ ನಮ್ಮ ಅಂದ್ವಾ ದೂರ ಬಾಪನತ ಆರ್ಲಿ ಕುಡಪ್ಪಲ್ಲ
ಒಂಜಿಲಜ್ಜಿ ನಾಲಾಯಿನ ಹಿಡ್ದು ಬೋಡಾ ಈತ ಬಾಂಗಡ ಫಿಶಿಂಗ್ ಪನ್ಪುಣಿ ಒಂಜಿ ತುಂಡು ಜಲ್ಲಿ ಇಚ್ಚಿ ಬಣ್ಣಾಗ ಒಂಜಿ ತುಂಡು ಜಲ್ಲಿ ಇಜ್ಜಿ ಮಾರ ಶಿ ಓ ಅಲಿ ಅಕ್ಕ ಇಲಿ ಅಕ್ಕ ಓ ಜಲೆ ಅಕ್ಕ ಇನಿ ನಮಕ್ ಓ ಅಲಿ ಅಕ್ಕ ಓ ಪಿಲಿ ಅಕ್ಕ ಓ ಚಲಿ ಅಕ್ಕ ನಮಕ್ ಈತ ಮಲ್ಲ ಬೀಚ್ ಮಾರ ಒಂಜಿ ಕಲ್ಲಿಜ್ಜಿನ್ ಹಕ್ ನಾಡ್ದು ಬಡಿ പിരിവല്ല പാമ്പായി തിരുവല്ല പാമ്പായി ചെന്നി അവള് കല്ലത് മെത്തുന്ത പാടൊന്നുമില്ലല്ലോ ನಾಡು ಮೆಚ್ಚಿದೆ ಗನೆಗಳ ಸಾಹಸ ಬೀಡು ഓ ഗായ്സ് നമുക്ക് ഇനി ದಾಲ ವರ್ಕೌಟ್ ಆಯ್ತು ನಮ್ಮ ಜಾಸ್ತಿ ವರ್ಕೌಟ್ ಆದ ನೆನಪುನೆ ಅಂಚೆ ಇನಿ ಪಕ್ಕದ ಇಂಚನೆ ಇವತ್ತನಕ್ಲು ಸೋಮೇಶ್ವರ ಅಂಚೆ ಬತ್ತಿತ್ತ ಅಂಚೆ ದಾಲ ಇನಿ ಮಲ್ಲ ವರ್ಕೌಟ್ ಆಯ್ತು ಅಂಚ ನನ್ನ ಸೀದಾ ಇಲ್ಲಡೆ ಬಿಡ್ಪಿನಿ ಅಪ್ಪಾಗ ಒಂದೊಂದು ಎಲ್ಲ ಲಾಗ್ ಅಂಟ ಅಡೆಗೆ ಈ ಲಾಗ್ ನಾನು ಇಡೆಗೆ ಏನು ಮಂತೊಂದಿಲ್ಲ ನೆಕ್ಸ್ಟ್ ಲಾಗ್ ಇರ್ತಿಗ ಆತನ ಟೇಕ್ ಕೇರ್ ಬೈ ಬೈ ಸಿ ಯು